ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಬುಲೆಗಡೆ ಬರ್ತೀನಿ ನಾನೇ ಇನಿ ಪಿಂಕ್ಲ್ಯಾನ್ಲ ಬಜ್ಜೆ ಪೆಜ್ಜರ ಇದ್ದ ತೋಟಗು ಪೋಪನ ಅತ್ತೆ ನೀನು ಕಟ್ಟಬಾರ್ದು ತಬ್ಬರು ಬಿಡೋಡ ಪೋಯ ಓಂಡು ನಿನ್ನ ಬಾಲ್ದಿ ಪೆಜ್ಜರ ಬಜ್ಜೆ ಗೋನಿ ಮಾತ ಕಣದಾದ ಮೋಲ್ಲ ಪೆಜ್ಜರ ಅದಾವಲಿ ಈ ಗೊಬ್ಬರ ಇದೀನ ಅತ್ತ ಇಂದು ಸೋಕೊಂಡು ಕಲರ್ ಪೇಂಟ್ ಹೊಡ್ಕೊಡ್ತೀನಿ ಇಂದು ಲಿಂಬೆದ ದೈನ ಅರ್ಧ ಏತು ವರ್ಷ ನನ್ನ ಲಾಸ್ತಿಜೆ ಇಟ್ಟು ಲಿಂಬೆ ಪಾಪ ಬಾಬಾ ಕೆಲವು ಜನ ತರ ಅಡ್ನೆ ಗೋಯಿಲ್ದ ಉಣ್ಗುದ ದಿಪ್ಪುದೆತ್ತದು ನಮ್ಮನೆ ಲೇಟ್ ಅಂದ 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 ನೆಟಂಜಿ ಉಂಡು ಪುಲಿ ಪೂ ಹೊತ್ತು ನಾತೆ ಕೆಂಚಿನ ಮನ್ಪೇರು ಗೈಸ್ ಬಜ್ಜೆ ಪೆಜ್ಜರೆ ಅದಾಲ ಎಂಕ್ಲು ಜನ ಮಂತೀಜ ದೇಪಂಡ ಮುರಾನಿ ಬಜ್ಜೆ ದಿಪ್ಪನಾಗ ಅಲ್ಪದ ಬಜ್ಜೆ ದಿಪ್ಪರೆ ಪೋನಾಗ ಜನ ಮಂತಿತ್ತ ಈ ಸರ್ತಿ ಒಂತೆ ಬಜ್ಜೆ ನೆಟೆಪ್ಪುನಿ ಐಕ್ ಜನದಾಲ ಮಂತೀಜೆ ಆನೆ ಪೆಜ್ಜುವೆ ಇವಾಗ ಚೂರು ಅಪ್ಪ ಪೆಜ್ಜುವೇರು ನೆಟೆ ಒಂತೆ ಬಜ್ಜೆ ಇಪ್ಪನತ ಈಗ ಎಂಕ್ಲೆನೆತ್ತ ಬೇಲೆ ಪುರ ಮನ್ಪ ಇತ್ತೆ ಬೇಗ ಬೇಗ ಬಜ್ಜೆ ಪೆಜ್ಜಿ ದಾವಡು ಅಪ್ಪ ಇಲ್ಲಾಗ ಪೋಯರು ಇತ್ತೆ ಇಲ್ಲಾರ್ದು ಬರ್ಪೇರು ಅಪ್ಪಗ ಒಂತೆ ಪೆಜ್ಜಿ ದಾಪುಂಡು ಒಂತೆ ಪೆಜ್ಜಿ ದಾಯ್ಬುಕ್ಕ ತುಮೊಂದು ಕೊನೊಂಡಾಂಡು ಅವನಂತ ಬೇಜಾರಾಪುಣಂದು ಬನ್ಪುನತ್ತ ಟೈಮ್ ಪಾಸ್ ನಿಕಲ್ದಾದ ಅನ್ಪುನಿ ನೀರ್ನ ಮಾತ್ರ ಅಧಿಕ ಸಂಘ ಹಂಗ ತಮ್ಮದಲ್ಲಿ ಬಿಡ್ಪವನ ಅತ್ತ ಬಾಲ್ ಕೂಟು ಇಟ್ ಬಾರ್ರಂಡ നമ്മുടെ ആരൊക്കെയാണ് എന്റെ ദീപത്തെ ಎಲ್ಲೆಲ್ಲಿ ತಾರಾಯಿ ಸೋಕೊಂಡು ಅವು ಉಂಡ 18 ತಿಂಗಳದ ಬೊಂಡ ಅವು ಇದ್ದಿಂದ ಒಂದೊಂದು ಪೊರ ಬಜ್ಜೆ ತೆಪ್ಪು ಒಂದು ಕಂಗದ ಮದಲ್ಲಿ ಕೊಡೋಡ ಅಪ್ಪ ಬಜ್ಜೆ ಜಾಸ್ತಿ ಅಪ್ಪ ಯಾನ್ ನೆತ್ತ ಬಗ್ಗೆ ಕೇಂದಿನ ಇಜ್ಜಿ ಪೋಯ್ ಇಲ್ಲಾಡ ಪೋಯ್ ಬಲ ಅರ್ಜೆಂಟ್ ಏನಿದೆ ಪಿಂಕಿಲಾನ ಇಲ್ಲಡಪ್ಪ ಪೋ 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 ಸರಿ ಪೋ ಬಲ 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 ಪಕ್ಕ ಬಾ నీకల్లా బెరిటే యానుల్లే అండ ఎన్ననే కాపొచ్చి ఎన్న బన్నగ లేట్ ఆయర్లే ರಾತ್ರಿ ಅಂಡು ನಮಗಿಲ್ಲ ವೇಳೆಜ್ಜಾ ನೀನು ನೇರು ಪುನಃ ಕಡಪುಡು ನಿನ್ನ ಗುಮ್ಮೆ ಯಾರ ಪಾತಿರ್ನಕ್ಕೆ ನಮಗೆ ಇಷ್ಟಪೇ ಕೆಂಬುಡೇನ ಅಂದ ಅವು ಕುಂಬುಡಗೆ ಕೆಂಬುಡೇನ ಕುಂಬುಡನ ಇಂಚಿನ ಬಂಡೇರ್ ಆತಲಗತ್ತು ಜಾಮಂಗಿ ಹಳ್ಳಿ ಮನೆ ತಕ್ಲು ಮಸ್ತ್ ಬಸಾಲೆ ಪುರ ಮಲ್ತದ ಮಾರ್ದೇರು ಏತ್ ಕಟ್ಟಿಗೆ 30 ರೂಪಾಯಿ ಏತ ಪನೊಂದಿತ್ತೇರು ಅದಾವಲಿ ಅಂಚನೆ ಎಂಕ್ಲ ಬಸಾಲೆ ಮಂತದ ನಾನು ಮಸ್ತ್ ಬಸಾಲೆ ಹಾಕೊಂಡು ಇವಾಗ ಎಂಕ್ಲ ಮಾರುವ ಎಂಕ್ ಬಸಾಲೆ ಇಷ್ಟ ಎಂಕೈನ್ ತೂಂಡಾಪುಜಿ ಇನಿ ತಾಯಿ ವ್ಲಾಗ್ ನೀ ಡೆನ್ ಮಂತಂದುಲ್ಲೆ ನನ್ನೊಂದು ವಿಡಿಯೋದ ಟಿಕೆ ತಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್ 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 ಬಾಯ್